V4 ನ್ಯೂಸ್ ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. So well, ನಮ್ಮ ಕಾರ್ ಡೆಕೋರ್ ಹರಿಣಿ ಬಾರಿ ಶೋಕದ ಒಂದು ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಿಕ್ಲೇನ್ ಮಾತೆಲ್ಲ ತಿಳಿಪಾಯರ್. ಸೊ ಇತ ಕಡೇತ ಟೀಮ್ ವೇದಿಕೆದ ಮಿತ್ತು ಬರೊಂದುಂಡು VNR ಗೋಲ್ಡ್ ಬಂಗಾರ್. ಸೊ ಮೊಕಲ ಪರ್ಫಾರ್ಮೆನ್ಸ್ ಎಂಚೊಪ್ಪುನ್ ವಾನಮ್ನದ ಪಂಚ ಸುಪ್ಪುನ್ ಇತ್ತೆ ನಮಗ್ ಗೊತ್ತಾಪುನ್. ಸೊ ಜೋರಾಯಿನ ತಾಟಿ ಬಡುದು. ಲೆಟ್ಸ್ ವೆಲ್ಕಮ್ VNR ಗೋಲ್ಡ್ ಬಂಗಾರ್ ಆನ್ ದ VNR ಗೋಲ್ಡ್ ಮೂಲೆ ಉಂತೊಂದುಲ್ಲೆ ದಾಯೆ ಪಾರೊಡುಯ ನನದಾಯೆ ಕೊಡಿಗೆಯ ಸಾದೇರಿ ಮದ್ಮೇನ ಸುರುಟಂಡ ಪುಟ್ಟ ಬಾಬಾ ಚಿನ್ನ ರನ್ನ ಬಂದೇನ ಬೆರಿಯೆ ಬರುದಿದ್ದಾರೆ ಇತ್ತೆ ಯಾನೀರ್ನ ಬೆರಿಯೆ ಬತ್ತನಲ್ಲೇ ನನ್ಗೆ ಎನ್ಪುನೆ ಜರು ಅಂದ ಅವ್ ಏಪ ಮದ್ಮೆ ಅಪ್ನೇರ್ ತುಂಬು ಚಿನ್ನ ರನ್ನ ಎನ್ನ ಮದ್ಮೆ ಬೊಕ್ಕ ಸೋತ ಸುಣ್ಣ ನೇ ಎಂಕದಲ್ಲ ಇರೇನೆ ಮದ್ಮೆ ಆಡೊಂದು ಇಜ್ಜಾಂಡವೇ ಎಂಕ ಎಂಚಿನ ನಾನು ಮದ್ಮೆ ಆಡೊಂದು ಇಷ್ಟ ಐತಿನ್ ಗೊತ್ತುಂಡೆ ಎಂಚಿನ ಪುನೀತ್ ಲೆಕ್ಕ ಆದರ್ಶನ್ ಲೆಕ್ಕ ಸುದೀಪ್ ಲೆಕ್ಕ ನಾನು ಇಕ್ಕಲು ಮಾತ್ರ ತೂಪನು ಮುಗಿಪು ಲೆಕ್ಕ ಅಂಚತ್ತಿ ನೇ ಈರ್ ಪೊನ್ನುಲೆ ನಾತು ಚಲ್ಮಾನ್ ಬಿಡ ಬರ್ಚಿ ಇತ್ತದ ಪೊನ್ನುಲು ಕಾರ್ ಬಿಡ್ಪೇರಿ ರಿಕ್ಷಾ ಬಿಡ್ಪೇರಿ ಬಸ್ ಬಿಡ್ಪೇರಿ ಕೆಲವು ಪೊನ್ನುಲು ಕಂಡನೆಲ್ಲ ಬಿಡ್ಪೇರಿ ಐಲ ಬನ್ನಿ ಈರ್ ದೇ ಏತ್ ಪಂಡಲೊಂಡದೆ ಪೊನ್ನುಲು ಆಣಲು ಹಿಡ್ದು ಒಂಜಿ ಸ್ಟೆಪ್ ಮಿತ್ತೆ ಏತ್ ಮಿತ್ತು ಪಂಡಲ ಪೊನ್ನುಲು ಬೇಲಿಗಡ ಬೆರಬೆಲ್ಲಿ ಹೌದೇ ಲಂಗ ತಿಕ್ಕೊಳ್ಜ ಇತ್ತೆ ಲಂಗ ತಿಕ್ಕೊಂಡುಜಿ ಅವಿಂಚ ಲಂಗ ಪಾಡ್ಜರ ಇತ್ತೆ ಪ್ಯಾಂಟ್ ವಾಡ್ನತ್ತ ಅಲ್ಲಿ ನಾಯಿದಾನೆ ಕೊರೆಪ್ಪುನಿ ಬೊಕ ಈತ್ ನಟ ನಾಯಿ ಪಾತೆರೊಂದಿತ್ತಂಡ ನಾಯಿ ಕೊರೆಪ್ಪಡಿ ನಾಯಿ ಕೊರೆಪ್ಪು ಅಲ್ಲ ಕೊರೆಪಚ್ಚಿ ನಾಯಿ ಯಾನತ ನಾಯಿ ಈ ಕೊರೆಪಚ್ಚಿ ಯಾನ್ ನಾಯಿ ಯಾನೆ ಈ ಕೊರೆಪಚ್ಚಿ ಈ ನಡ ಕೊರಪ್ಪರ ಬಲ್ಲಿ ಕೊರಪ್ಪರ ಬಲ್ಲಿ ಹೌದೇ ನನ್ನ ಈ ಕೊರಪ್ಪಲ್ಲಿ ಹೌದೇ ಈರತ ನಾಯಿ ಅಂಚಮನ್ನ ಎತ್ತು ಮಾರೆ ನಾನು ಅಂಚಮನ್ನ ಎತ್ತೆ ಗೊತ್ತಾಡತ್ತ ಒಕ್ಕಡೆ ವೈಕಲ್ ಉಲೇ ಬಲ್ಲಿ ಯಾನ ಓ ಎಣ್ಣ ಎರಡನ ಇರೇನ್ ಬೊಕ್ಕ ತಗೊಂಡು ನಾನು ಕಂಡನಿ ಬೊಡಿದಿ ಲಡೈ ಮಂಪರೆ ಬಲ್ಲಿ ಎಂಡತಿ ಗಂಡನಿಗಾಸರೆ ಗಂಡ ಎಂಡತಿಗಾಸರೆ ಅಣ್ಣ ಇದಾಯ ನಡುಟ್ಟು ಬರ್ತಾರ ಮೂಸೆರೆ ಕಡಿಸಿನಲ್ಲ ಯಾನು ಆರೋಗ್ಯದ ಮಾಹಿತಿ ಕೊರ್ರೆ ಬತ್ತೀನಿ ಮಾಹಿತಿ ಇನ್ನ ಬದರಿಂಜ ಶೇಖರೆ ಸಮ ನಮ್ಮ ಇಲ್ಲ ಸುತ್ತಮುತ್ತ ಕ್ಲೀನ್ ದೀವೋಡು ಅವಿನ ಎಂಡವನುಚ್ಚಿ ಅರ್ಡವಲ್ಲೇ ಇಲ್ಲ ಸುತ್ತಮುತ್ತ ಕ್ಲೀನ್ ದೀಪುನಿ ಈರೆ ಒಟ್ಟಿ ನಮ್ಮ ಒಟ್ಟಿಗೆ ಒಟ್ಟಿಗೆ ಇಲ್ಲ ಸುತ್ತಮುತ್ತ ಮಾತ ಕ್ಲೀನ್ ದೀವೋಡು ಅಂಜನೆ ಜಾಲ ಕ್ಲೀನ್ ದೀವೋಡು ಅಂಚೊಬ್ಬೆರವಲ್ಲಿ ಇಂಚೊಪ್ಪಿಯಲ್ಯ ಅಂಚಲ ಇಜ್ಜಿ ಮಾರೆ ಒಕ್ಕಡಿಜಿನಲ್ಲ ತಾದು ಗೊತ್ತುಂಡೆ ನಮ್ಮ ಮಾತ ಕ್ಲೀನ್ ದೀವೋಡು ನಮ್ಮಲ ಕ್ಲೀನ್ ಬೋರ್ಡು ಅಂತೆ ಬೋಡು ಕ್ಲೀನ್ ಬೋರ್ಡು ಅನ್ನೆ ಉಂತೊಂದಾರೆ ಕುಳ್ಳಿ ಕುಲ್ಲ ಅನ್ನ ಪರಿಯರ ಮಾಲ ಮಾಲು ಬೊಡ್ಚಿ ಅಣ್ಣ ಮಾಲ್ದ ವಿಷಯ ಪಾತಿರ ರಾತ್ರಿ ಎನ್ನ ಬಡಿದ ಪದಾರ ಮಾಲಾಶ್ರೀ ಯಾನೋಲ್ಲ ಇರ್ನಿಲ್ಲಡೆ ಮತ್ತ ಮಾಲು ಫ್ರೀ ಓಟಿ ಕಣವುಚ್ಚಿ ಪಕ್ಕಡೆ ಅನ್ನಗ ಪರಿಯರ ಸರ್ಬತ್ತ ಒಂದಿ ಕುಲ್ಲಿ ಕನಪೆ ಓ ಶೇಖರ್ರೆ ವಿಷಯ ಅವತ್ತು ನಮ ಕುಲ್ಯನೆ ನಮ್ಮ ಇಲ್ಲಲು ಉಮಿಲ್ನ ಕುಲ್ಯರೆ ಬುಟ್ಟಿಯರೆ ಬಲ್ಲಿ ನನ್ನ ಉಮಿಲ್ ಕುಲ್ಯರನೆ ಆಪ್ನೇಚಿ ಅವೆಂಚ ಎನ್ನ ಇಲ್ಲ ಕುರ್ಸುಪ್ಪನ ರಟ್ಟಿ ಒಂಜೆಟಿ ಈರು ಕುಲ್ದಾರ ಒಂಜೆಟಿ ಯಾನ್ ಕುಲ್ದೆ ನನ್ನ ಉಮಿಲ್ ಬತ್ತನು ಓಲ್ ಕುಲ್ಲುನು ಏರು ಮಾರಿ ಈ ಜನ ಶೇಖರ ಅಂಚತ್ತಿ ನೇ ಇತ್ತೆ ಉಮಿಲು ಪುಟ್ಟು ನೀವೋಲು ಲೇಡಿ ಕೋಸಂಡ ದಿಪ್ಪು ಇಂಚಿನಂದು ಅವಳು ಅತ್ತನ್ನ ಉಮಿಲು ಪುಟ್ಟು ನೀರಡೆ ನೀರಡು ಉಮಿಲು ಪುಟ್ಟು ನಮ್ಮ ಇಲ್ಲದ ನಾಲು ಸುತ್ತಲ ನೀರು ತೆರೆ ಬುಡಿಯರೆ ಬಲ್ಲಿ ಇಲ್ಲದ ನಾಲು ಸುತ್ತಲ ನೀರು ತುಂಡದಾದಾಪುಡು ಇಲ್ಲ ನೀರ್ ತನ್ನ ಬಾಕ್ಯ ಏರು ಮರಂಬಿ ಶೇಖರಿ ಉಮಿಲಿದ ಸಂತಾನ ಜಾಸ್ತಿ ಆಗ್ಬಿಡು ಉಮಿಲಿದ ಸಂತಾನ ಜಾಸ್ತಿ ಅವನ್ ಲೆಕ್ಕ ನಮ್ಮದಾದ ಮಲ್ಪುಡು ಗರ್ಭ ನಿರೋಧಕ ಮಾತ್ರ
ಬೊಂಡೆಜ್ಜ ಬೊಂಡ ಬೊಂಡ ಬರ್ದು ಅಂಗರ್ದೆ ಕಾಸ್ಕೊರ್ರೆ ಬಲ್ಲೆ ಆತಿ ಅಂಗರ್ದ ಕಾಸ್ಕೊರಡು ಬೊಂಡ ಬರ್ದು ಬೊಂಬದೊಟ್ಟಿನ ಕಂಕನೆ ಪಾಡೋಡು ಕಂಕನೆ ಪಾಡು ಕಂಕನೆ ಪಾಡೋಡು ಒಕ್ಕ ಅಂಚಲ ಉಮಿಲು ಬರ್ಪುಣದಿತ್ತಂಡ ಬಯ್ಯನಗ ಬಾಕಿಲ್ ಪಾಡೋಡು ಕಂಡಿ ಪಾಡೋಡು ಒಕ್ಕ ಕುಳೋನು 90 ಪಾಡೋಡು ಒಂಜಿ ಜನ ಮಾರೆ 90 ಪಾಡ್ರೆ ಎಜ್ಜಿ ಸೊಲ್ಲೆಗೆ ಬಲೆ ಪಾಡೋಡು ಉಮಿಲಿಗೆ ಬಲೆ ಪಾಡೋಡು ಅಲ್ಲಕ ಯಾನಕೇನು ಆ ಒಂಜಿ ಕೈಗೆ ಬಲೆ ಪಾಡೋಡು ರಟ್ಟು ಕೈಗೆಲ್ಲ ಬಲೆ ಪಾಡೋಡು ಏರು ಮರಂಗಿ ಉಮಿಲಿಗೆ ತಾನೆ ಕುಟುಂಬದ ದರ್ಪೆ ಉಂಟ ಮಾರೆ ಸೊಲ್ಲೆ ಬರದೆ ಸೊಲ್ಲೆ ಬರದೆ ಈ ತೆಮ್ಮ ಬನ್ನಗ ಕೈ ಬತ್ತೋಡಣ್ಣ ತೆಮ್ಮ ಬನ್ನಗ ಕೈ ಬತ್ತೋಡು ಅವಲಾಡ್ದು ತೆಮ್ಮ ಬರ್ಪುನು ಕೈ ಬತ್ತಲೆ ಬಸು ಬರ್ಪುನು ಏರಿ ಎಂಬಿ ಇತ್ತೆ ತೆಮ್ಮ ಬನ್ನಗ ಕೈ ಬತ್ತೋಡು ಬೊಕ ಅಮ್ಮ ಬನ್ನಗ ಕಾರ್ ಬತ್ತೋಡು ಅಮ್ಮಿ ಬನ್ನಗ ಬೆರಿ ಬತ್ತೋಡು ಏರ್ ನಮ್ಮಿ ಗುರ್ತ ಜನ್ನಮ್ಮಿ ಅಂಚತ್ತನ್ನ ತೆಮ್ಮ ಎಂಚುಂಡು ತೆಮ್ಮ ಎತ್ತೆ ಎಂಚುಂಡು ಪಗೆಲ್ಡು ಇಂಚುಂಡು ರಾತ್ರಿಡು ಇರೆಗ ಹೂವು ಅವಿತ್ತೆ ಅಂಚತ್ತನ್ನ ತೆಮ್ಮ ಮಿನಿ ಕಮ್ಮಿಂಡ ಮರ್ದ ಕನ ಇದಾರ ಕನ ಇದೆ ಏನು ಮರ್ದ ಕನ ಇದೆ ಒಪ್ಪ ಇರೆಗ ಒಂಜಿ 10 ಮಾತ್ರೆ ಕಂತು ಕೊಡ್ತಿದ್ದಾನೆ ತೆಮ್ಮಗು ಒಂಜಿ 10 ಮಾತ್ರೆ ಮಗೆ ಕನತ್ತು ಕೊಡ್ತಿ ಮಾತ್ರೆ ಹಿಡ್ದಲ್ಲ ಕಮ್ಮಿಂಡ ಇಂಚ ಮಾತ್ರೆ ಹಿಡ್ದಲ್ಲ ಕಮ್ಮಿಂಡ 10 ಮಾತ್ರೆ ಕೊಡ್ತಿ ಇದಾಯ್ತು ಐನು ಕಮ್ಮಿಂಡು ಬೊಕ್ಕ ನಮ್ಮ ತೆಲಿಪೊಡಿ ತೆಲಿತಿನ ನಮ್ಮ ಆರೋಗ್ಯ ವೃದ್ಧಿ ಆಪುಂಡು ತೆಲ್ತಿನ ನಮ್ಮ ಆರೋಗ್ಯ ವೃದ್ಧಿ ಆಪುಂಡು ಜಾಸ್ತಿ ತೆಲ್ತುಂಡ ಜಾಸ್ತಿ ತೆಲ್ತಿನ ಮರಲೇನು ಸುದ್ದಿ ಆಪುಂಡು ತೆಲ್ತಿನ ಸಡಿಲ ಆಪುಂಡು ನಮ್ಮ ನರ ನಾಡಿ ಜಾಸ್ತಿ ತೆಲ್ತುಂಡ ಈ ಸೀದ ಪೋಪ ಕಂಕ ನಾಡಿ ಓ ಅಣ್ಣ ಅಂಚ ಅಂಚ ಯಾನ್ ಪನ್ಪುಣಿ ಅನ್ನ ಅಂಚ ನಮ್ಮ ತೆಮ್ಮನ ಕೇರ್ಲೆಸ್ ಮನ್ಪೇರೆ ಬಲ್ಲಿ ಇನಿ ತೆಮ್ಮ ಶುರು ಆಪುಂಡು ಎಲ್ಲ ಶೀತ ಆಪುಂಡು ಎಲ್ಲಂಜಿ ಜ್ವರ ಬರ್ಪುಂಡು ನಮ್ಮ ಜ್ವರನ ಅಂಚನೆ ಬುಡಿಯರೆ ಬಲ್ಲಿ ಅನ್ನ ನಮ್ಮ ಇತ್ತದ ಜ್ವರನು ಅಂಚನೆ ಬುಡಿಯರೆ ಬಲ್ಲಿ ಬಲ್ಲಿ ಒಂಜಿ ಬಲ್ಲು ಕಟ್ಟದು ಬಿಡೋಡು ಪೋರ್ತನ ವೈಪಲ್ಲಿ ಒಡ್ಚಿನ ಬಿಡೋಲ್ಲ ಎಂಚಿನ ಮಾರೆ ಬಲ್ಲು ಕಟ್ಟದು ಬುಡಿಯರೆ ಹೌದದ ಗಾಳಿ ಪಟ್ಟನ ಮಾರೆ ಎಂಚಿನ ಒಂಜಿ ಅಮ್ಮೆ ಮಗೆ ಒಂಜೇ ಲೆಕ್ಕ ಅಮ್ಮೆ ಮಗೆ ಒಂಜೇ ಲೆಕ್ಕ ಅಂದು ಬೊಕ ಅಮ್ಮೆ ಮಗೆ ಒಂಜೇ ಲೆಕ್ಕ ಬೋಡತ್ತೆ ಈತ ನಿನ್ನ ಅಮ್ಮೆಲ ಇಲ್ಲ ಒಂಜೇ ಲೆಕ್ಕ ಇಜ್ಜಾರ ಎಂಕ್ಲೊಂಜೆ ಲೆಕ್ಕ ಇಜ್ಜ ಎಂಕ್ಲೊಂಜೆ ಲೆಕ್ಕ ಇಜ್ಜ ಅಪಗ ನಿನ್ನ ಅಮ್ಮೆ ಬೇತೆ ಅದು ಯಾನ್ ಅಪ್ಪೆ ಲೆಕ್ಕ ಯಾನ್ ಅಪ್ಪೆ ಲೆಕ್ಕ ಅಪಗ ಮೇನ ಅಪ್ಪೆಗೆ ಮೀಸೆ ಉಂಡೆ ಅದೇ ನಮ್ಮ ಈ ಸೀಕ್ ಬತ್ತನೈಕೆ ಮರ್ದ ಮಲ್ಪುನ ಎತ್ತಿ ತುಂಬುದಾಗ್ಲ ಮರ್ದ ಮಂತೊಂದಿತ್ತಾರ ದಾಲಜ್ಜಿ ಇತ್ತದ ತುಂಬುದಾಗ್ಲ ಮರ್ದ ಮಲ್ಪುಜೇರು ತುಂಬುದಾಗ್ಲ ದಾದ ಮಂತೇರು ವಾತ ಪಿತ್ತ ಕಪ ನೆಗಡಿ ಇಂಗ್ಲಿಷ್ ಬರ್ತದೆ ನಿಕ್ಲ ಅಲಕ್ಕ ಲಗಡಿ ಐಕೆ ಬೋಡದು ಓವಿಲ್ಲ ಮೋವಿಲ್ಲ ಪಯ್ಯನ ಪಾದ್ರಿ ಕುತ್ತರ್ಚನ ನೆರ್ನೆಲ್ಲ ಆಗಲಕಾಯಿ ಪಡವಲಕಾಯಿ ಕುಂಬಳಕಾಯಿ ಪೆಲಕಾಯಿ ಒಂಜಿ ಬಂಜಿ ಬೇನ ಒಂಜಿ ನೊರಕಾಯಿ ಅಡೆಗೆ ಪೂರ ಪೋಯ್ಜ ಅನ್ನ ಗೆಡ್ಡೆ ಗೊತ್ತುಂಡು ಅನ್ನ ಚೀಪ ಅಡಿಕೊಂಡ ಇಜ್ಜ ಚೀಪ ಅಡಿಕೊಂಡ ಎರಡು ತೊಟ್ಟಂಡ ಮೈತು ಕೊರಳಿ ಬೋಡು ಇತ್ತೆ ಪೆತ್ತದ ಬಡಿಕೆ ಕೊನೆಯರ ಬರ್ಪುಂಡು ಎಲ್ಲ ಕೊನೆಯರ ಬರ್ಪೇರ ಇಂಚಿನ ಒಂಜಿ ಅನ್ನಗ ನಿದ್ರೆ ಬೂರ್ನ ಇಂಚ ಅನ್ನಗ ನಿದ್ರೆ ಬೂರ್ನ ಪಗೆಲ್ದ ನಿದ್ರೆ ಬೂರುಜಿಯ ಅವೊಂಜಿ ವಾಯ್ದೆ ಒಪ್ಪದ್ರ ರಾತ್ರಿ ಇನ್ನ ಆಯ್ದೆ ಒಪ್ಪದ್ರ ಕರೆಕ್ಟ್ ಇತ್ತೀರ್ನ ಸರಿ ಗುರ್ತದಿಕ್ ನಿನ್ನ ಅಪ್ಪಗ ಈ ರಾಯಿ ಪಂಡದು ಅನ್ನಗೆನ್ನ ಗುರ್ತದಿಕ್ ಜಾನತೆ ಇಂಚ ಎನ್ನ ಗುರ್ತದಿಕ್ನ ಆಯ್ನೆತ್ತ ತೊಟ್ಟೆಡು ಕೊನಪೆ ಅನ್ಯ ಕಡು ಅಂಚತ್ತನ್ನ ಯಾನು ಆರೋಗ್ಯದ ಮಾಹಿತಿ ಕೊರ್ರೆ ಬೈದಿನಿ ಯಾನು ಆರೋಗ್ಯದ ಮಾಹಿತಿ ಕೊರ್ರೆ ಬೈದಿನಿ ಬೇಗ ಕೊರಿಯಾರ ಕೊರ್ತೆ ಎಂಕೊಂಜಿ ಮನಿ ಕೊರ್ಲೆ ಕೈಟ್ ಕೊರ್ರೆ ಹೌದದ ಸ್ವತಂತ್ರದ ಲಾಡ ಮಾರೆ ಆರೋಗ್ಯದ ಮಾಹಿತಿ ಕೊರ್ರೆ ಬೈದಿನಿ ಅನ್ನ ಗೊತ್ತಂಡತ್ತೆ ನಮ್ಮ ಏತ್ ಎಡ್ಡೆ ಮಲ್ತ ಹಾಟ್ ಎಡ್ಡೆ ಬೊಕ್ಕ ಎಂಕುಲು ಆರೋಗ್ಯದ ಕಾರ್ಡ್ ಮಾತ ಕೊರ್ಪನ್ನ ಆರೋಗ್ಯದ ಕಾರ್ಡ್ ಮಾತ ಕೊರ್ಪ ನಿಕ್ಲೆ ಕೈಟ್ ಕೊರಿಯರ ಸನ್ನೆ ಅಲ್ಲಿ ಕಾರ್ಡ್ ಕೊರ್ಪುಂದೆ ಅಂಚತ್ತನ್ನ ಅಂಚತ್ ಇದು ಹೆಲ್ತ್ ಕಾರ್ಡ್ ಕೊರ್ಪ ಬೊಕ್ಕ ಆರೋಗ್ಯ ಕಾರ್ಡ್ ಕೊರ್ಪ ಬೊಕ್ಕ ಮಾತ ಅಂಚಂದು ಪೂರ ಕೊರ್ಪನ್ನ ಅಂಚ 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 ತ್ರಾಣೋಗುಪುರ ತ್ರಾಣಗಪುರ ಅನ್ನಗೆ ತ್ರಾಣುಂಡೆತ್ತೆ ಅನ್ನಗೆ ತ್ರಾಣುಂಡ ಎಂಕ್ ತ್ರಾಣಡೇನುಂಡ್ಯ ಈ ಮಗೆ ಬಂಡೆ ಬಂಡಿದ್ದು ಬುಡ್ಚಿ ಬಂದು ಮುರಾಣಿ ಮಾತ ಒಂಜಿ ಕಸಾಯ ಕಸಾಯ ಕನತ್ತು ಕೊರ್ತಿ ಉಂಡು ದಾಯ್ತ ಕಸತ್ತು ಕಸಾಯ ದಾಯ್ತವು ಉಮಿಲ್ ಪೊಣ್ಣು ಮಿಲ್ ಐನು ಬ್ಯಾಗ್ ಇರ್ದಾಯ ವಾಡ್ನಿ ಅವು ಆನ ಪೊಣ್ಣ ಅಂತ ತೀರ
ಅವು ಕರೆಕ್ಟ್ ಅಂದ ಜಾಪ ಜೊತೆ ಉಮಿಲಿಗೆ ಪೊದು ನಾಡುವೇನ ಅಂಚತ್ತನ್ನ ಇತ್ತೆ ಪೊಣ್ಣು ಮೀಲು ತುಚ್ಚಿಂಡ ಮಲೇರಿಯಾ ಪನ್ಪುನ ಸೀಕ್ ಬರ್ಪುಂಡು ಅನಾಲಿಸ್ ಪನ್ಪುನ ಪೊಣ್ಣು ಮುಲ್ ಅನಾಲಿಸ್ ಪನ್ಪುನ ಪೊಣ್ಣು ಮಿಲ್ ಅಂಡ ಅನಾಲಿಸ್ ಆನಂಡ ಮನೋಲಿಸ್ ಅಂಚತ್ತು ಅನಾಬಿಲಿ ಸೊಲ್ಲೆ ಅಂದೆ ಚಿನ್ನ ಕಳ್ಳ ಪೊಲೀಸ್ ತ್ರಾಣದ ಭಂಡರ್ ಓಡವು ಒಂದು ತ್ರಾಣಗು ಕನ ಇದು ನಂಜಿ ಟಾನಿಕ್ ಇನಿಗಂತೀನಿ ಅಂದತೆ ಇಜ್ಜಿ ಒಂಜಿ ತಿಂಗೋಲಾನ ಕನತ್ತಿದ್ದು ಒಂಚೂರ್ಲ ಮುಗಿದಿಜಿ ಅವು ತ್ರಾಣಗು ಕನ ಇದನ್ನತ್ತ ಆಯ್ತಾ ಬೂಚಿತ್ರ ಪೇರ್ನೆ ತ್ರಾಣ ಅಜ್ಜಿ ಅಂಚ ವಾಕ್ಯ ಅಂಚ ಅದು ನಿಖಲೆಯಲ್ಲಿ ಏತು ಜನ ಅಲ್ಲಾರಣ್ಣ ನಿಖಲೆಯಲ್ಲಿ ಏತು ಜನ ಅಲ್ಲಾರ ಒಂಜಾನು ರಟ್ಟು ಬಡಿಜಿ ಮೂಜಿ ಪಪ್ಪ ಒಂಜಿಯಾನು ರಡ್ಡು ಮಗೆ ಮೂಜಿ ಮಾರ್ಮಾಡು ಮೂಜಿ ಜನ ನಿಖಲು ನಂಬರ್ ಒನ್ ಅಂದು ಹೋಯ್ನಿ ಅಣ್ಣ ಈ ಸೀಕೆ ಬತ್ತಿನ ನಿಕ್ಕಬರ ಮರ್ದ ಅತ್ತಿ ದುಂಬು ದಾಖಲೆ ಮರ್ದ ಅಂತ ಇತ್ತಾರ ಏನ್ ಬಂಡ ಲೆಕ್ಕನಿದೆ ಇತ್ತೆ ದುಂಬಿಂಚಿನ ಬಂಡ ದುಂಬು ದಾಖಲೆಗೆ ರಾಗಿ ಓಡಿತ್ತೀನಿ ಇತ್ತೆ ದಾಕ ಜೋಕ್ಲಿಗೆ ಮ್ಯಾಗಿ ಅಗತ್ಯ ಇತ್ತೆ ನಮ್ಮ ದಾದ ಮನ್ಪುವ ಸೀಕೆ ಬತ್ತರ ನಮ್ಮ ಆಸ್ಪತ್ರೆಗೆ ಹೋಗು ಜನ ಆಸ್ಪತ್ರೆಗೆ ಹೋಗಪ್ಪ ನಮ್ಮನ್ನು ಒಂದು ಆಜಿ ದಿನ ಐಸಿಯುಡು ದೀಪೇರು ಅವು ದಾಯ ದೀಪುನ ಐಸಿಯುಡು ಅವು ಕೇಳನೆ ನಮ್ಮ ಐಸಿಯುಡು ದಿಯಾರೆ ಬಣ್ಣಾಗ ದುಂಬು ದಾಖಲೆ ಒಂದು ಅಡಿಗೆ ಮಂತನೆ ಬೆಚ್ಚ ಮಲ್ತನ ಆನಿಗೆ ತಿನ್ನೊಂದಿತ್ತೇರಿ ಅಂಚಾದ ಆರೋಗ್ಯವಾದಿತ್ತೇರಿ ಇತ್ತೆ ನಮ್ಮ ಇನಿ ಮಂತನ ಅಡಿಗೆ ಒರಿನಾಂಡ ಐನಿ ದಿನ ಫ್ರಿಜ್ ದೀಪ ಐಸಿಡು ದೀಪ ಐಕೆ ನಂಗೆ ಹುಷಾರಿದ್ದ ನಮ್ಮ ಸಯ್ಯರನ್ನಾಗ ನಮ್ಮ ನಾವು ಐಸಿಡು ದೀಪೇರಿ ಅಂಚಾರ ಬಲ್ಲಿ ಅತ್ತೆ ಅಣ್ಣ ನಿಖಲ ಇಲ್ಲ ಎಲಿಮಿನಿಂದ ಎಲಿತ್ತು ನಿಂಗೆ ಕಾಲ್ ಮಾಡ್ಪುಳಿ ಅಂಜನೆ ಗಣಪತಿ ಎಲ್ಲಿತ್ತಂಡ ಗಣಪತಿ ಫೋನ್ ಅಂತ ಗಣಪತಿ ಎಲ್ಲಿತ್ತು ನಾವು ಬಜ್ಜಿ ಪಾಪ ಐಕ್ಕಿದ ಅಲಮಲ್ ಪೆರೆ ಬಲ್ಲಿ ಗೊತ್ತಾಡತ್ತೆ ಅಂಚ ಎಂಕಲ್ನಾಗ ಒಂದು ಗೌರ್ಮೆಂಟ್ ಬೋರ್ಡ್ ಬರೀ ಸವಲತ್ತು ಕೊರ್ಪುಡು ಯಾನು ದಾದಕ್ಕೆ ಮಾಹಿತಿ ಕೊರ್ರೆ ಬೈದಿನಿ ಬಂಡ ಈ ನರಮಾನ್ಯಾಗ ನಾಲ್ಕಾರ್ದಕ್ಕೆ ಮಾತ್ರ ಸೀಕ್ ಬರ್ಪುಣತ್ತಿ ಐತ ಬಗ್ಗೆ ಮಾಹಿತಿ ಕೊರ್ರೆ ಬೈದಿನಿ ಅಣ್ಣ ನಿಖಲೆಲ್ಲ ನಾಲ್ಕಾರ್ದ ಮಿನಿ ದಾಲುಂಡ ನಿಖಲೆಲ್ಲ ನಾಲ್ಕಾರ್ದ ಮಿನಿ ದಾಲುಂಡ ನಾಲ್ಕಾರ್ದ ರಡ್ಡು ಕುರ್ಸುಂಡು ಕೊನಪಾರ ಅವು ಬಡ್ಚನ್ನ ಇರ್ ಬಾರಿ ಕುಸಾಲ್ ಬಾತಿವರಂದತೆ ಕುಸಾಲ್ ಅವೇ ಬೋಡ ಏನತ ನರಮನೆಗೆ ಅಂಚಂಡ ಇರ್ ಮನ್ಪುಡಿ ನರಮನಿ ತೆಲ್ಪೋಡು ತೆಲಿತಿನ ಆರೋಗ್ಯ ತೆಲಿಪೋಡು ನರಮನಿಯ ಪಲ ತೆಲಿಪೋಡು ದ ಇನಿ ಕೋಡೆಡ್ ನರಮನಿ ತೆಲಿಪೋಡು ಇನಿ ದಾನಯಾತನ ಬಂದಾಗ ಪೂರಾ ನರಮನಿ ಇತ್ತೆ ಆಸ್ಪತ್ರೆ ಜಾಸ್ತಿ ಆತಂದೆ ಸೀಕ್ ಜಾಸ್ತಿ ಆತಂದೆ ಪೂರ ಅಲ್ಪ ಆಸ್ಪತ್ರೆ ತರದಿರ್ತೊಂದುಂಡು ಅಂದನ್ನ ಒಂದು ಇಂಚ ನರಮನಿ ಐಕ್ ಪೋಪೇರು ಅವಳು ಆಸ್ಪತ್ರೆ ಜಪ್ಪೇರು ಕಾಸು ಖರ್ಚು ಮಲ್ಪೇರು ಯಾನು ಪನ್ಪುನು ಇನಿ ತುಳುನಾಡದೊಂದು ಈತು ಜನ ಇತ್ತೆಲ್ಲ ಆರೋಗ್ಯವಾದ ಉಲ್ಲೆರ್ನಾಂಡ ಒವೇ ಒಂಜಿ ಡಾಕ್ಟರ್ ಕೊರ್ನ ಮರ್ದಿರ್ಲತ್ತು ಮಾತ್ರೆ ಇರ್ಲತ್ತು ನಮ್ಮ ತುಳುನಾಡು ಅಪ್ಪನ ಅವೇತೋ ನಾಟಕ ಆಟ ಸಿನಿಮಾ ತುಳು ನಾಟಕ ಬರ್ಪುನ ಅವೇತೋ ಕಲಾವಿದರು ಕೊರ್ನ ತುಳುತ್ತ ಟಾನಿಕ್ ಆರೋಗ್ಯವಾದ ಅದೇ ಐಕೆ ಯಾನು ಪನ್ಪುನು ಈತೆ ತೆಲಿಪುಗ ನಮ್ಮ ತೆಲ್ತಿನ ನಮ್ಮ ಆರೋಗ್ಯ ವೃದ್ಧಿ ಆಪುಂಡು ನಮ್ಮ ತೆಲ್ತಿಜಿಂದಾಂಡ ಖಂಡಿತವಾದ ನನಾಥ ಆಸ್ಪತ್ರೆಗಳು ಅಭಿವೃದ್ಧಿ ಆಪುಂಡು ಓಕೆ ಸೊ ನಮ್ಮ VNR ಗೋಲ್ಡ್ ಬಂಗಾರ್ ಬಾರಿ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂದು ಜೋರಾಯಿನ ಚಪಾಳೆ ಕೊರಡು ಫಾರ್ VNR ಗೋಲ್ಡ್ ಬಂಗಾರ್ ಸೊ ಸುರುಕಾದ್ ನಮ್ಮ ಲಕ್ಷ್ಮಣ್ ಸರ್ ಪ್ಲೀಸ್ ದಯಮಲ್ತದ ಬಂಗಾರ ಟೀಮ್ದ ಬಗ್ಗೆ ಅಭಿಪ್ರಾಯ ಪನೋಡು 4 ಜನಲ ಬಾರಿ ಪೊರ್ಲು ಮಲ್ತಾರೆ ಆರೋಗ್ಯ ನಮ್ಮ ಸುತ್ತಮುತ್ತವರ ಎಂಚ ಉಪ್ಪೋಡು ಪನ್ಪಿನೇನು ಕಾಮೆಡಿದ ಮೂಲಕ ತೆರಿಪಾಯರು ಅಂಚೆನೆ ನೆಟ್ಟೊಂಜಿ ಲಾಸ್ಟ್ ಕೊಂಚ ಮೆಸೇಜ್ ಕೊರಿಯರು ನಮ್ಮ ಈ ತುಳುನಾಡಿತ್ತೆ ನಡಪುನ ಅಂಚಿನ ಈ ಕಾಮಿಡಿ ಎಂಚಿನ ಸೀನ್ಸ್ ಕಾಮಿಡಿ ಸೀರಿಯಲ್ ಕಾಮಿಡಿ ಪೂರ ಶೋಸ್ ಎಂಚಿನ ಉಂಡ ಆ ಮೂಲಕ ಈ ತುಳುನಾಡದ ಜನಕ್ಲೇನು ತೆಲಿಪಾದ ಅಕಲ್ನ ಈ ದೇಹ ಆರೋಗ್ಯದ ಸಮಸ್ಯೆಗಳನ್ನು ಪೂರ ದೂರ ಮಲ್ತದೆ ಮನಸ್ಸು ಹಗುರ ಮಲ್ಪುನಂಚಿನ ಒಂಜಿ ಕೆಲಸ ಮಲ್ಪಡು ಅಂಚಿನ ಒಂಜಿ ಮೆಸೇಜ್ ಕೊರಿಯರು ಬಾರಿ ಶೋಕ್ ಮಾತಾಡಲ್ಲ 4 ಜನಲ ಎಡ್ಡೆ ಪೊರ್ಲುಡು ಆಕ್ಟ್ ಮಾಡ್ತಾರೆ ಜನಕ್ಕಲ್ನ ಮನಸ್ಸಿಗೆ ಮುಟ್ಟಲೆಕ್ಕ ಮಾಡ್ತಾರೆ ನಿಕ್ಲೆಗೆ ಎಡ್ಡೆ ಅವತ್ತು ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಲಕ್ಷ್ಮಣ್ ಮಲ್ಲೂರು ಸರ್ ಸೊ ಕಮಿಂಗ್ ಬ್ಯಾಕ್ ಟು ಶಶಿರಾಜ್ ರಾವ್ ಕಾವೂರ್ 4 ಜನ ಎಡ್ಡೆ ಆರ್ಟಿಸ್ಟ್ ನಕ್ಲು ಸುರೇಶ್ ಅರ್ಧ ಸೀನಾಯಿ ಬೊಕ್ಕ ಬತ್ತೇರು ತೊಂದರೆ ಕೆಲವು ಯಾನು ಪಂಚ ಎಕ್ಸ್ಪೆಕ್ಟ್ ಮಲ್ತೊಂದಿತ್ತೆ ಎಲಿಮಿನಿಂಡ ಅಂದ್ಕೊಂಡ್ರು ಮತ್ತೆ ನಾನು ಎಲಿಮಿನಿಂದ ಬಾಜಾನ ಉಂಡ ಬನ್ಪುನ ಅವ ಹೆಚ್ಚಿನ ಅಂಶ ಮಿಸ್ ಆಣ ಗೊತ್ತು ಜನಕ್ಕೆ ಬೊಕ್ಕ ಯಾನತ ನಾಯಿ ಬನ್ಪುನ ಅವಳ ನಲ್ಲ ಜಾಸ್ತಿ ಪಂಚ್ ತಿಕ್ಕುದು ಗೊತ್ತು ಜಂಕ್ ಬಟ್ ನಿಖಲ ಒಂಜಿ ಎಂಜಿನಾಡು ಬಂದಾಗ ಪಂಚ್ ನಿಖಲ ಅಕ್ಯುರೇಟ್ ಆದ ಸೂಪರ್ ಇತ್ತನ್ ಪಂಚ್
ಒಂಜೊಂಜಿ ಪಂಚ್ಲ ಭಾರಿ ಶೋಕ್ ಐತೆ ನಂಗೆ ಮಸ್ತ್ ತೆಲ್ತಾ ಎಂಜಾಯ್ ಮಲ್ತಾ ಆಂಡ ನಿಕ್ಲು ಖಾಲಿ 16 ನಿಮಿಷ ಮುಗಿತಾರೆ ನಲ್ಲ ನಿಕ್ಲೆ 3 ನಿಮಿಷ ಅವಕಾಶ ಐತಂಡೆ ಸೊ ಟೈಮಿಂಗ್ ವೆರಿ ಇಂಪಾರ್ಟೆಂಟ್ ನಿಕ್ಲೆ ಏತ್ ಜಾಸ್ತಿ ಪಂಚ್ ನಿಕ್ಲಿಗೆ 15 ನಿಮಿಷ ತಿಕ್ಕುಡು ಅವೇನು ನಿಕ್ಲು ಕೊರ್ರೆ ಪ್ರಯತ್ನ ಮಲ್ಪಡು ಪ್ರಾಯಶಃ ಹೆಂಗೆ ಗೊತ್ತುಜಿ ಈ ಟೀಮ್ಗೆ ಎಡ್ಡೆ ಭವಿಷ್ಯ ಉಂಡು ಎಡ್ಡೆ ಪಂಚ್ 4 ಜನ ಆರ್ಟಿಸ್ಟ್ ನಕಲು ಎಡ್ಡೆ ವಿಗರ್ ಉಂಡು 4 ಜನ ಆರ್ಟಿಸ್ಟ್ ನಕಲ್ಡೆಲ್ಲ ಚಾರ್ಮ್ ಉಂಡು ಎಡ್ಡೆ ಅಂಚಾಯಿ ನಡೆದವರ ನನ್ನ ದುಂಬುಗು ನನ್ನ ಒಂಚೂರು ಇಂಪ್ರೂವ್ಮೆಂಟ್ ಮಲ್ತಂದು ಎಡ್ಡೆ ಪಂಚಸ್ ಪ್ರಯತ್ನ ಮಲ್ಪಲೆಂದು ಅನ್ನೋ ಒಂಜಿ ಹಾರೈಕೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ದಟ್ ವಾಸ್ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಎಸ್ ಫಸ್ಟ್ ಹೊಸತ್ತಾದ CPLಗೆ ಎಂಟ್ರಿ ಕೊರ್ನಂಚಿನ ಟೀಮ್ ನಮ್ಮ ಅಜ್ಜೇರ್ ಪಾಡ್ಗಾರ ಸ್ವರ ಭಾರಿ ಶೋಕುಂಡು ಎಡ್ಡೆ ಸ್ವರಲಾರ್ನ ಒಲ ಒಂಜಿ ಸ್ವರ ಹಿರಿಯ ಕಲಾವಿದರನ್ನ ಕೇಂದಿನಂಚಿನ ಸ್ವರ ತಲೆಕಾರನ ಅದು ಪಕ್ಕ ಎಡ್ಡೆ ಅಜ್ಜೇರ್ ಪಂಡ ಅಜ್ಜೇರೆ ಆ ರೀತಿಯ ಒಂಜಿ ಕ್ಯಾರೆಕ್ಟರ್ನ ತೋಷ್ಪಾದು ಕೊಡ್ತೀರಿ ಅರ್ನ ಹಿರಿಯ ಪರಿಚಯ ಆಯ್ತು ಜೋಣ ಸುರೇಶ್ ಮಂಜೇಶ್ವರ್ ಹಿರಿಯ ಕಲಾವಿದರೆ ಸಾರಿ ಖಂಡಿತವಾದ ಒರಿಜಿನಲ್ ಹಿರಿಯ ಕಲಾವಿದರೆ ಸೊ ಎಡ್ಡೆ ಪರ್ಫಾರ್ಮೆನ್ಸ್ ಟೋಟಲ್ ಟೀಮ್ದ ಆಲ್ ದಿ ಬೆಸ್ಟ್ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಜಡ್ಜಸ್ ನಕ್ಲೆಗಳ ಖುಷಿಯಾದ ಪರ್ಫಾರ್ಮೆನ್ಸ್ ಸೊ ನನ್ನ ಆಸ್ ಯೂಶುವಲ್ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಲಕ್ಷ್ಮಣ್ ಮಲ್ಲೂರು ಸರ್ ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಸೂರಜ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ CPL ಸೀಸನ್ ಅವಾರ್ಡ್ 5,000 rupees ಕ್ಯಾಶ್ ಸುಚಿತ್ರಾ ಅಂಡ್ ಪ್ರಭಾತ್ ಥಿಯೇಟರ್ Thank you sir, thank you so much. So inita nama episode guest judge ಆದ ನಮ್ಮೊಟ್ಟಿಗೆ ದ ವೆರಿ ಸೀನಿಯರ್ ಆರ್ಟಿಸ್ಟ್ ಲಕ್ಷ್ಮಣ್ ಮಲ್ಲೂರ್ ಸರ್ ಇರ್ತಾರೆ ಸೊ ಅರೆಗ್ ಒಂಜಿ ನಮ್ಮ V4 ನ್ಯೂಸ್ ದ ಲೆಕ್ಕಡ್ CPL ಸೀಸನ್ 2 ದ ಲೆಕ್ಕಡ್ ಒಂಜಿ ನೆನಪಿನ ಕಾಣಿಕೆ ಕೊರ್ಪು ನಂಚಿನ ಪೊರ್ತು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಫಾರ್ ಯರ್ ಪ್ರೆಸೆನ್ಸ್ ಅಂಡ್ ಜೋರಾಯಿನ ಚಪ್ಪಾಳೆ ಫಾರ್ ದ ವೆರಿ ಸೀನಿಯರ್ ಆರ್ಟಿಸ್ಟ್ ಲಕ್ಷ್ಮಣ್ ಮಲ್ಲೂರು ಸರ್ ಎಸ್ ಸೊ ಅಂಚೆನೆ ಇತ್ತ ರಡ್ಡ ಟೀಮ್ ನಡುಟು ಪೈಪೋಟಿ ಆತಡು ಸೊ ಐತ ಮಾರ್ಕ್ಸ್ ಎಂಡ ಉಂಡು ಸೊ ಕಾರ್ ಡೆಕಾರ್ ಹರಿಣಿ ವರ್ಸಸ್ VNR ಗೋಲ್ಡ್ ಬಂಗಾರ್ ಸೊ ರಡ್ಡ ಟೀಮ್ ದ ಸ್ಕೋರ್ ಎಂಚ ಉಂಡು ಪನಗ ಸುರುಕು ಪರ್ಫಾರ್ಮೆನ್ಸ್ ಕೊರ್ನಿ ಕಾರ್ ಡೆಕಾರ್ ಹರಿಣಿ ಸೊ ಹರಿಣಿ ಮುಕುಲ್ನ ಸ್ಕೋರ್ ಶಶಿ ಸರ್ ಅಂಚನೆ ರಾಮ್ ಸರ್ ಒಟ್ಟಿಗೆ ಸೇರ್ಪಾದು ಕೊಡ್ತೇರು 234 234 and ಅಂಚನೆ VNR ಗೋಲ್ಡ್ ಬಂಗಾರ್ ಬಂಟ್ವಾಲ್ ಮೊಕಲ್ನ ಸ್ಕೋರ್ ರಾಮ್ ಸರ್ ಅಂಚನೆ ಶಶಿ ಸರ್ ಒಟ್ಟಿಗೆ ಸೇರ್ಪಾದು ಕೊಡ್ತೇರು 180 ಸೊ ಕಂಗ್ರಾಚುಲೇಷನ್ಸ್ 2 points on the board and better luck next time ಪನೊಂದು ಎಂಗ್ಲ ಎಪಿಸೋಡ್ ಮುಗಿಪ ಒಂದುಲ್ಲ ಲಕ್ಷ್ಮಣ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ and wishing you all the best for your future projects. Lakshman sir, thank you so much. Thank you team Harini and Anchane, thank you so much. Okay, so well inita episode nama idege mugitondilla. So first of all nama mokeda judges Shashiraj Rao Kavur, thank you so much. So Anchane Maim Ramdas, thank you so much. Anchane maata ವೀಕ್ಷಕರಿಗೆಲ್ಲ ಧನ್ಯವಾದ ಕೊರೊಂದುಲ್ಲ ಇಂಗ್ಲ ಕಾರ್ಯಕ್ರಮ ತೂದು ತೆಲ್ತಿನಿ. So well ದುಂಬದ episode next episode ದುವೆ ತೆಲಿಕೆ ದುವೆ ಗಮ್ಮತ್ತೊಟ್ಟಿಗೆ ಪಿರೋರತಿಕ್ವ ನಿಕ್ಲೆ ಮಾತೆರಗಲ ಗೊತ್ತುನು ದು V4 News Anchane Kalyan Jewelers presents Comedy Premier League Season 2 powered by Sun Premium Oil and Aruna Masala. So finally Vijay Vinit signing off from CPL Season 2 and stay tuned to V4.